ನಮಸ್ಕಾರ ನಮಸ್ಕಾರ ಕಜಿಪುಗು ಬಟೋಟೆ ಬಿಟ್ರೋಟು ಸೌತೆ ಟೊಮಟೆ ಬೊಕ್ಕ ನುರ್ಕೆಂಡು ಎಂಚ ಬಟೋಟೆಗೆ ಎಂಚ ಬಟೋಟೆಗೆ ಕಿಲೋಕು 40 ಕಿಲೋಕ್ಕೆ 40 ಬಟೋಟೆಗೆ ಬಾರಿ ಶೋಕ್ ಉಂಟು ಜಾಸ್ತಿ ರೇಟ್ ಜಾಸ್ತಿ ಕೊರೋನಾತೆ ಬರ್ಪುಜಿ ಇತ್ತೆ ಅಂದ್ರೆ ಅಂದೆ ನುರ್ಕೆಲ್ಲ ಬಾರಿ ಬಡ ಬಾರಿ ಶೋಕ್ ರಜಿ ನುರ್ಗೆ ಏತಿಗೆ ಕೋಲಿಗೆ 10 ರೂಪಾಯಿ 10 ರೂಪಾಯಿ ಹಾ ಕೋಲಿಗೂ ಜಾಸ್ತಿ ಅಂడి ನಿಂಗೆ ಅರ್ಧ ಯಾವ ಅರ್ಧನೇ ಅರ್ಧ ಈಗ ಅರ್ಧತೆ ದೇ ಒಂದದೇ ಅರ್ಧ ಅರ್ಧ ಅತ್ತಣ್ಣ ಬೊಕ್ಕ ಅರ್ಧ ಕಿಲೋ ಹಾ